ಹಾಯ್ ನಮಸ್ತೆ ಮಕ್ಕ ಮಾತೆರ್ಲ ಎಂಚೊಲ್ಲಾರ ಯಾನು ಹುಷಾರುಲ್ಲ ಮಕ್ಕ ಮಾತೆರೆಗ್ಲ ಸೊಲ್ಮೇಲು ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಅಂಚೆನೈತೆ ಸಪೋರ್ಟ್ ಮಲ್ತಂತೆ ನಲ್ಕನ ಸಪೋರ್ಟ್ ಮಲ್ಪಲೆ ಮಕ್ಕ ನನ್ನೆಲ್ಲ ವ್ಯೂಸ್ ಮಸ್ತ್ ಕಮ್ಮಿ ಉಂಡು ನಿಕ್ಕಲು ತೂಡು ಮಾತ್ರೆಲ್ಲ ಲಿಂಕ್ ಶೇರ್ ಮಲ್ಪಲೆ ಮಕ್ಕ ಏನಿದಾದ ವೀಡಿಯೋ ಗೊತ್ತುಂಡಿ ಅವು ಮೆಗ್ಯಾನ ರಿಕ್ಷೋಡು ನನ್ನ ಮಗನ ಒಂದಕ್ಕೆ ಡ್ರೆಸ್ಸಿಂಗ್ ಇಲ್ಲೇ ತಂಪೋಯ ಡ್ರೆಸ್ಸಿಂಗಲ್ಲೇ ತಂಪುವನಾಗ ಅಲ್ಪ ಬನ್ನಾಗ ಎಂಕಲ್ನ ಇಲ್ಲೇ ತಿಕ್ಕೊಂಡು ನನ್ನ ಅಪ್ಪ ಎಲ್ಲ ಅಂಚಾರು ಮೈತಿದ್ದು ಫೋನ್ ಮಾಡ್ತು ಪಂಡೇರು ಒಂಜಿ ಗುಜ್ಜೆ ಪಾತಂದು ಪೋಲೆ ಅತ್ತಿಗೆ ಅಂತ ಪಂಡೇರು ಅಂಚ ಸೀದಾಡೆ ಪೋಯ ಅವ್ಳು ನಾಯಿ ಉಂಡು ಇಲ್ಲಿಯ ಮೂರನೇ ಸರ್ತಿ ತೋಚ್ಪಾದಿತ್ತೈತೆ ಅಂಚ ಅವೇನು ಸರಿಯಾಗಿ ಗೊಬ್ಬುನ ಮತ್ತು ತೋಚ್ಪಾಗ ಪಂಡು ಒಂಚೂರು ವೀಡಿಯೋ ಮಾಡ್ತೆ ಆತೆ ಬೊಕ್ಕ ಒಂಜಿ ಗುಜ್ಜೆ ಪಾತಂಬತ್ತೆ ನಾನು ಅವೇನು ಕಜ್ಜಿ ಮಲ್ಪೊಡು ಅವು ಇನಿ ಬೊಡ್ಚಿ ಇನಿ ಕಜ್ಜಿ ಪಾತನತ್ತೆ ಇನ್ನು ಬೆಂಡೆ ಕಜ್ಜಿ ಮಲ್ದಂಡ ಮುಂಚೆ ಎಲ್ಲ ಮಲ್ಪೋಗ ಬೊಕ್ಕ ದೊಡ್ಡ ದಿನ ವೀಡಿಯೋ ಪಾಡ್ದು ಜಾನ ಪನ್ನಾಗ ಒಂತೆ ಬಿಸಿ ಪನ್ನಾಗ ಗೊತ್ತುಂಡತಿ ಹುಷಾರಿದ್ದೆ ನಾವು ಒಂದು ಮುರಾಣಿ ಬಕ್ಕ ನೆಗಳ ಪಣದಾದು ಕೂಡ ಆಯ್ತಾ ಸ್ಪೆಷಲಿಸ್ಟ್ ಪುರ ತೋಜ್ಪಾರ ಪುರ ಪೋರಾಗಿತ್ತಂಡು ಅಂಚ ಅದು ಮುರಾಣಿಲ ಮಲ್ಪರೆಗೆ ಆಯ್ಜಿ ಬೊಕ್ಕ ಕೋಡಲ್ಲ ಅಂಚ ಕೋಡಂಚೂರು ಬೇತೆ ಪೋರಾಗಿತ್ತು ನಿಂಗೆ ಅಂಚದು ಕೋಡೆಲ್ಲ ವೀಡಿಯೋ ಮಲ್ತೇಜಿ ಅಂಚ ಇನಿ ಒಂಜಿ ಎಲ್ಲಿಯ ವೀಡಿಯೋ ಮಲ್ಪಗ ಪನ್ನ ನಿಕ್ಲ ಪಾತೆರ್ಗ ವೀಡಿಯೋ ಪಂಟ್ನದಾಲ ವಿಶೇಷ ಪಂಡದಾಲಜ್ಜಿ ಅಣ್ಣೊಂಜಿ ನಿಕ್ಳೊಂಚೂರು ಪಾತೆರ್ಗ ಪಂಡದ ಆತೆ ಬೊಕ್ಕ ನಿಕ್ಳು ಮಾತ ಸೌಖ್ಯನ ಕಮೆಂಟ್ ಮಲ್ದಾರು ಖುಷಿ ಅಂಡು ಮಸ್ತ್ ಜನ ಮಲ್ದು ಜರಡಲ್ಲ ಒಂಜೆರಡು ಜನ ಮಲ್ದಾರು ಕೇಂದಾರು ಪೂರ ಬೊಕ್ಕ ಲಂಡನ್ದಾರ್ಲ ತೂತೀರು ಅರ್ಲ ಮೆಸೇಜ್ ಮಲ್ದೇರು ಪುಷ್ಪರಾಜ್ ಅಂಚ ಬೊಕ್ಕ ಮಾತೆರ್ಲ ಇಂಚಿನ ಸಪೋರ್ಟ್ ಮಲ್ಪಲೆ ನಾನು ಆತು ಸಪೋರ್ಟ್ ಮಲ್ಪೊಡು ಮಲ್ತಂಡ ಮಾತ್ರ ಇಂಕೊಂಚೂರು ಪ್ರಯೋಜನ ನಾವು ಇತ್ತದಾಲ ಪ್ರಯೋಜನ ಇತ್ತೋರ್ತಿ ಆತ ಜೊತೆ ನಂಗೆ ಕಾಸು ಬೈಜತೆ ಅಂಚದು ನಿಕ್ಕಲ ಕೈಟುಂಡು ಪೂರ ಅಂಚ ನಿಕ್ಕಲು ಸಪೋರ್ಟ್ ಮಲ್ಪೊಡು ಇಂಕ್ ಬೊಕ್ಕ ವೀಡಿಯೋ ತೂಕನೆ ಬಾಯಿಲೆ ಬರ ಇಲ್ಲಿ ಬರ ಬಾ ನಿಂದು ವಿಡಿಯೋ ಮಾಡ್ತಿದ್ದೀನಿ ಮತ್ತೆ ನಿನ್ನೊಂದು ವಿಡಿಯೋ ಹಾಕುವ ಅದ್ದೆಲ್ಡು ಪುರ್ಸದಂತೆ ಹೆಚ್ಚಿನಂತೂ ಒಂದು ಗಿಡದೊಂದು ಹೋದ ಅವಳಿಗೆ ಬರ್ತನಿಗೆ ಒಂದು ಆಗ್ತಲು ಯಾಕಂದ್ರೆ ಒಂದು ಬುಡ್ಲತೆ ಕೆಕ್ಕಲದೊಂದು ಸಂಕಲ ಮೋಲ್ ಕೂಡ ಯಾಕಡೆ ಸುರುತ್ತೇನೆ ಎನ್ನದು ಕೂಡ ಬರ್ತದೆ ಗಿಡ ತೊಂದು ನಾನು ಸ್ನಾನ ಮಾಡಿದ್ದೇನೆಯಾ ಈಗ ಐಕ್ಲೆಂದಿನವರ ಸ್ನಾನ ಮೀಪ ಅರೆಂಜಿಗತೆ ಅಂದ ವಾರೋಡರ ಮೀಪಾದು ಲಾಯ್ಕ್ ಮಲ್ತು ಒಚ್ಚಿದ್ದು ನೀರು ಒರಿಯರ ಬರಲಿ ಎಂದು ಬಾಯಿ ನೋಡ ಅವಳು ಕಿವಿ ಇದು ತಡಪೆ ಕಿವಿ ಅವಳು ತಡಪೆ ಕಿವಿ ಅವಳು ಅಲ್ಲನಾ ಈಗ ನಿನ್ನನ್ನು ಇದಕ್ಕೆ ಹಾಕೋಣ ವೀಡಿಯೋದಲ್ಲಿ ಹಾಕೋಣ ಈಗ ಜಿನ್ನಿ ಇಲ್ಲಿ ಬಾ ಮೇಲೆ ಬಾ ಕೈ ಕೊಡು ಸೆಕೆಂಡ್ ಕೊಡು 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 ಕೈ ಹಾಂ ಮಾಡು ಕೈ ಕೊಡು ಯಾರು ನೀನು ಅಂತ ಕೇಳೋದಾ ಕುತ್ತಿಗೆಯಲ್ಲಿ ತೆಗೆದ್ರೆ ಓಡ್ತಾಳೆ ಅವಳು ತುಕ ಮಲ್ಪೋಲ ತುಕ ನೋಡ ಮಾಡು ಯಾರಿಗೆ ಹ್ಯಾಂಡ್ ಶೇಕ್ ಮಾಡೋದು ಅದು ಮಾಡ ಕೇಳು ಸರಿ ಭಾರಿ ಚಂದ ಆಯಿತು ನನಗೆ ಕೊಡು ನನಗೆ ಹಾಗೆಲ್ಲ ಆಗೋದಿಲ್ವಾ ನಿಕ್ಕಳ ಹಾಗೆಲ್ಲ ಆಗುದು ಎಡಗಯ್ಯ ಹಾಂ ಯಾನ್ ದತ್ತೈ ಕೊಡ್ತೀನಿ ತೈ ಕಾಲ ದತ್ತೈ ಅವ್ರು ಬಿ ವಿಡಿಯೋ ತೆಗಿಯಾರೆ ನಾಯಿ ಶೋಕುಂಡತೆ ಹೀಗಿತ್ತು ಇಂಜೆಕ್ಷನ್ಲೆ ತಂಪಾರಂಡು ಅಂಚ ಮೆಗ್ಗಿ ಇಂಜೆಕ್ಷನ್ಲೆ ತಂಪಾರಂಡು ಪಂಡೆ ಆಯಿತು ಚೂರು ವೀಡಿಯೋ ಮಲ್ತೆ ತುಯ್ಯರತೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ
ಏರು ವಿಜಯ ಲಾಕ್ಸ್ ಬೆದ್ರಾಗಿ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರಕ್ಕೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಎನ್ನ ವೀಡಿಯೋ ನಿಕ್ಲಾಗ ಎಂಚ ಆಪುಂಡು ಕಮೆಂಟೆಡ್ ಪನ್ಲೆ ಬೊಕ ಬೇತೆ ಚೇಂಜಿಸ್ತಾಲ ಬೋರ್ಡ ಎಂಚಿನ ಪಣದ ಪನ್ಲೆ ಬೊಕ ಎಡ್ಡೆ ವೀಡಿಯೋ ಪಾಡ್ರ ಪ್ರಯತ್ನ ಮಲ್ಪೈತೆ ಪಂಡ ಚೂರು ಸಮಸ್ಯೆ ತಿನ್ನಟ್ಟ ಹತ್ರ ಪಾಡ್ರ ಒಂದಿಜ್ಜಿ ಪಾಡುವೆ ಬೊಕ ಎಡ್ಡೆ ವೀಡಿಯೋ ಪಾಡುವೆ ಪನ್ನೊಂದು ಇನ್ನಿತ ವೀಡಿಯೋನ ಮುಗಿಪ್ಪೆ ಎಲ್ಲ ತಿಕ್ಕುವೆ ಎಡ್ಡೆ ವೀಡಿಯೋಡು ಬಾಯ್.